ಹಾಯ್, ಹಲೋ, ನಮಸ್ತೆ ಮಾತಿರಿಗಳ. Good morning, welcome back to my channel. ಏತ್ ನಾಲರೆ ಆಂಡ್. ನಾಲರೆ ಪಂಡ ಬೇಗ ಲಕ್ಕದಿನ ಪಂಡ ನಮಕಿನಿ ಬಿನ್ನೆರ್ ಲಕ್ಕ ಪೋಯೆರೆಂಡ್ ದೂರ ಪನ್ಪೆ. ಚೂರು ವೇಟ್ ಮಲ್ಪುಲೆ, ರೆಡಿ ಆದ್ ಬರ್ಪೆ ಅನ್ಪುದು. ಹೊಸ ಸೀರೆ, ಅಕ್ಕನ ಸೀರೆ, ಅಕ್ಕನ ಬೈಕಿಗೆ. ತುಲಿ ಪೂರ ಪಿದಾರ್ದಾಂಡ್. ದೊಡ್ಡವರ್ ಪೂಜೆರಿಗೆ ಮೇರ್ ಬತ್ತೇರು. ಒಬ್ಬ ಕಣ್ಣೂರು ನಾನು ಇಮೆನ್ ಒಂಜಿ ಇಡೆಗ್ ಮೂಜಿ ಅಂಗಿ ಆಂಡ್ ಪಗತುದು. ಮೇರ್ ಬೇಗ ಬೈದೇರು, ಒಂಜಿ ಪುಲ್ಯ ಗಂಡ ಬೈದೇರು. ದಾನೆ ಆಪುಂಡು ಪಾಂಡೆಯೇ ಮೇರ್ನಲ್ಲ ಒಂಜಿ ರಡ್ಡ್ ಸೀರೆ ಆಂಡ್ ಪಗತುದು. ಮೇರ್ ಪಾಡ್ನ ಮಗಕ್ ಇಷ್ಟ ಆರೆಜ್ಜಿ, ಮಗೆ ಪಾಡ್ನ ಅಪ್ಪೆಗ್ ಇಷ್ಟ ಆರೆಜ್ಜಿ. ತೂಲೆ, ವಾಚ್ ರಿಪೇರ್ದಾರ್ ಬೈದೇರು ಬೇಗ. ಸೈಜ್ ಒಂದು 47. ತೂಲೆ ಮಕ್ಕಳು, ರಡ್ಡ್ ಜನ ಬಾಡಿ ಬಿಲ್ಡರ್ ನಕುಲು. ನಾನು ಒಂಜಿಲ ಮಾಡ್ರೆ ಗೊತ್ತಿಚ್ಚಿ ಮಮ್ಮಿ ಕೊಡೆ ಬುಡ್ಚ. ಕೊಡೆ ಒಂಜಿ ಅಲ್ಲಿ ಖಾಲಿ ಉಂಡಲ್ಲ, ಒಂಜೊಂಜಿ ಹೊತ್ತು ನೋಡು, ಒಂಜೊಂಜಿ ಖಾಲಿ. ಅತ್ನ ನಮ್ಮ ಜತ್ತೊಂಬುನ ಬರ್ಸತ್ತಿನ. ಈರೊಂಜಿ ದಾನಿ ಎಂಕುಲು ಕೇರಳಗ್ ಪಿದಡಿಯ ಬಲೆ ನಮ್ಮ ಪೂರ ಪೋಯಿ. ರಾಮ ಮಂದಿರ ಉಂಡದು ಅಲ್ಲ, ರಾಮ ವಿಟ್ಲಾಗ್ ಸೀದಾ ವಿಟ್ಲಾಗ್ ಬೊಕ ಸ್ಟ್ರೈಟ್ ಬೊಕ ಅಲ್ಪ ಲೋಕ ಉಂಡಪ್ಪ, ಅಲ್ಪ ಒಂಜಿ ರೈಟ್ ದೆಪ್ಪರು. ಗುಂಡ ನಾನು ಬುಡ್ದು ಪೋಪುನ. ದೊಡ್ಡ ದೊಡ್ಡ ಬರ್ಪ. ಕೈಕಂಬಗ್ ರೀಚ್ ಆಯ. ಪುಲ್ಯ ಕಾಂಡೆ ಬೈದೆಂಕುಲು. ಅಯ್ಯಪ್ಪ, ಬತ್ತಲ. ಒಂದ್ ನಿಮಿಷ, ನನ್ನ ಅಂಗಡಿ ಪಾಸ್ ಆಯೆ. ಟಾಟಾ ನ್ಯೂ ಲೈಟ್. ಹ್ಮ್ ನೇಟೆ ಪ್ಲೇಸ್ ತುಲಿಗೆ ಯಾನ್ ಮುರಂದ ವೀಡಿಯೋ ತೂಪಾದಿತ್ತೆ. ಆನ್ ಪೊಲಲಿ ಟೆಂಪಲ್ ಪೋನಾಗ ಅವ ಇತ್ತೆ ಕಾಂಡದ ಪೊರ್ತು ತೂಯಿನೆಂಕ್. ತುಲಿ ಪುಲ್ಯ ಕಾಂಡ ಫುಲ್ ಮೈಂದ್ ದಿಂಜಿದ್ ಏತ್ ಶೋಕ್ ತೋಜೊಂದುಂಡು. ತುಲೆಗೆ ಖುಷಿ ಆಪುಂಡು. ಬೀಚಿ ರೋಡ್, ಬೀಚಿ ರೋಡ್, ಬೀಚಿ ಆಟಿ ಆಟಿ ವೈಟ್ ಇಲ್ಲಿ ಬಾಪು. ಪೊಲೀಸ್. ಆಟೋ ದಾಖಲೆ ದಿಯಾರೆ. ಆತು ಜೋರ ದಿಯಾರೆ. ಅವು ವರ್ಪಿನ ಬಾರಿಂಚಿ ತಿರ್ತು ಬಾರ ಬಾರ, ಅವಳು ಮಾತ್ರ ಬಿತ್ತು. ಬಲ್ಲೆ ಬಲ್ಲೆ. ನಾವು ಇನ್ನೊಂದು. ಬಸ್ ಸ್ಟ್ಯಾಂಡ್ ಅವು. ಕಾಂಡೆ 3 ಗಂಟೆ ಎಲ್ಲ ಕೊಂದೆ ಇದೆ ಬಡಿ ಗಣಮ ಬೈದ್ರೆ ಗೊತ್ತಿದ್ದಿ. ಬರೋಚಿ ಐನೂರಕ್ಕೆ ಬಲ ಒಂದು ಬೊಕ್ಕ ಹೊಡಗುಲಿ 500ಕ್ಕೆ ಲಕ್ಕೆರ. ಯಾಕೆ ಕಾಲ್ ಮಾಡ್ತೆ ಇಲ್ಲ ನೀನು ಇಲ್ಲದವ್ರು ಬರೋದಿಲ್ಲ. ಅತ್ತೆ ಇನ್ನೇ ನೀಯರ ಹೋಗ್ತೀನಿ ಆರ ಹಿಂದೆ ಬರ. ಬರ್ತಾನೆ ಬರ್ತಾನೆ ನಿಲ್ಲ ಆಯ್ತಾ. Right right. प्लेट में पनीर है. ಬೆಂಗಳೂರು. मेरा छोटा भाई अमीर है वैसे ಅಮ್ಮನ ಕಿಡ್ನಾಪ್ ಅಲ್ಲ. ಕಿಡ್ನಾಪ್ ಮಾಡ್ಕೊಂಡು. 6 ಕೋಟಿ ಅಂಡಲ್ಲ ಕಣ್ಣು ಪಾಡು ಪಡುವಿದ್ಯಾ. ಪಂಡ್ರಲ್ಲ ಅವನಲ್ಲ ಮೂರು ಸೀಟ್ಲ ಇಂಚೊಂಡು ಮಾರೆ. ಐಕೆ 6 ಕೋಟಿ ರಜೆ. ವಿಡಿಯೋ ಕ್ಲಿಪ್. ಮುಂದೆ ಬಾಡಿ. ಇದು ಪಾಣೆಮಂಗಳೂರು ಇದು ಬ್ರಿಡ್ಜ್, ಪಾಣೇರ್ ಸಂಕ. ಅಲ್ಲಿ ನೋಡಿ ಗಾಯ್ಸ್, ಟಾಟಾದವ್ರದ್ದು ಬ್ಯಾಟ್ರಿ ಗಾಡಿ ಹೋಗ್ತಾ ಉಂಟು. ನನ್ನ ಕೈ ಕೊಂಬದಲ್ಲಿ. ಸಂಜೀವಿನಿ ಶೆಟ್ಟಿ ಸೀರೆ ತಗೊಳ್ಳಿ, ಸೀರೆ ನೀನೆ ಕೊಡಿ. ಎಂಚಿನೇ ನಿಕಲ ಓಲ್ಡ್ ಸಾಂಗ್ ಮಾತ್ರ. ಪಾಪ. ನಿಮೇರಿ ಡ್ರೈವರ್ ಒಳ್ಳೆ ಪೆಟ್ಟು ಕಮ್ಮಿ ನಂಬರ್. ಅಕ್ಲೆ ಜೋಲ್ ಅಣ್ಣ ಗೊತ್ತಾ ಯಾವ. ಮೆಲ್ಲಮೆ ಆಗ ವಾರ ಕೇಂಡು ಆತನಿಲ್ಲ ಗಾಡಿದ. ಕೋಟಿ ಒಂದೆಲ್ಲ ಬಸ್ ಬರೋದುಂಟು. ಫುಲ್ಲು ಗುಟ್ಟೆತ್ತು ಮಿಸ್ ಸೀನರಿಯೋ ಎತ್ತು ಶೋಕ್ ಉಂಡು. ನಮ್ಮ ಊರ್ಲಿ ಇಂಚೆ ಇತ್ತು ಒಂದು ಟೈಮ್. ಆಟ ರೋಡ್ ಮಾತ್ರ ಇಂಚೆ ಇದ್ದ ರೋಡ್ ಗುಂಡಿ ಗುಂಡಿ ಇತ್ತು ಇತ್ತಲ್ಲ ಅಂಚೆನೆ. ಈ ನಮ್ಮ ಘಾಟದಂಚಿ ಬಂದ ಇಂಚೆನತ್ತ. ನಮ್ಮ ಅಕ್ಕನ ಊರು ಬರ್ತಾವೆ. ಓಲಾರೆ ವಿನೋದ ನಂಗೆ ಝೂಮ್ ಝೂಮ್ ಹಾಕುವ ತುಲಾ ಅದು ನೋಡುವ ಅದು ಝೂಮ್ ಹಾಕು. ಅಕ್ಕ ಮೋನೆಗೆ ಫ್ಲ್ಯಾಶ್ ಹಾಕುನೆ ತೋಜಿ ಮುಕುಲ್ ದಾನೆ ಇಬ್ರು ಮೋನೆಗೆ ಅಡ್ಡ ಕೈಪತ್ ಲಕ್ಕನೆ ಮೇರ್ನ ಮನೆ ಪಾಡು ತೋಜಿ. ಅಕ್ಕನ ಮಾಮು ದೊಂಪ ಪಾಡೊಂದಿಲ್ಲ. ಅಣ್ಣಗೆ ಲವ್ ಅದು ಬಾರಿ ಬಂಗಾಂಡಿತ್ತು ಗುಂಡಿಡು ಬೇಪ ಅಂತ. ನನ್ನ ಅವೇ ರೆಡಿ ಮಾತ ಆದಾಂಡ್ ನನ್ನ ಕೋರಿ ಬುಟ್ಟಿನ ಕ್ರಮ ಉಂಡು. ಅಂಚ ಸುರು ಕೈ ಮುಗಿಯರ ಮಾತ ಉಂಡತಿ. ಅಂಚ ಕೈ ಮುಗಿಯರ ಬತ್ತೆರ್ ಅಕಲ್ನ ಗುರ್ಕರೆಲ್ಲ ಉಲ್ಲೆರ್ ಆರ್ ಪೂರ ಪಣೊಂದು ಉಲ್ಲೆರ್. ನಮ್ಮ ಇಟ್ಟು ಇಜ್ಜಿ, ಅಕಲ್ನ ಇಟ್ಟು ಉಲ್ಲೆರ್. ಅಂಚ ಅವೇ ಪೂರ ಪಣೊಂದು ಉಲ್ಲೆರ್. ಆರ್ ಬಾರಿ ಇಟ್ಟೆ ಫೋಟೋ ಮಾತೆಲ್ಲ ಗೆತ್ತೊಂದು ಉಲ್ಲೆರ್. ಅಕುಲು ಗಿಡ ಪೇರೆನ. ಅಕ್ಕಂತುಲೆಗ್ ಬಾರಿ ಪೊರ್ಲತ್ತ. ಅಂಚೆನೆ ಜೋರ್ ಬರ್ಸಲ ಆದ್ ಬಂಗಾಂಡ್ ತರ್ಪಲ್ ಪೂರ ಪಾಡ್ದಿಜ್ಜಾಂಡ್. ಬೊಕ್ಕ ಅಟ್ ತೋಜ್ ಕಟ್ಟದೆಟ್ ಉಂತೆರೆ ಆಪುಜತೆ. ಅಂಚ ಬೊಕ್ಕ ಬಾವನಕುಲು ಕಾಂಡೆ ಬೇಗ ತರ್ಪಲ್ ಮಾತ ಕಟ್ಟಿನ್ಗೆ. ಅಂಚವು ತಗ್ಗದು ತರ್ಪಲ ಬತ್ತೀನಿ ಇದನ್ನಂತೆ ಐಡಿಯಾ ಎತ್ತಿನ ಮೀನಿ ಎತ್ತರ ಮಂತ ಕಟ್ಟುದೊಲಿ ಒಂದು ಅರ್ಜೆಂಟ್ ಕಟ್ಟದು ಬಿಡ್ತೀನಿ ಅದೇ. ಅಂಚ ಐಟ್ ಗಲಿಗವರ ನೀಜಿಂಜ ನಿಂಗೆ ಕುಟ್ಟು ಉಂಪುದವೆ ನಾನು ಹಿಟ್ಟು ಅಂತ ನಾನು ಏನು ಅತ್ತೆ ಬಿಟ್ಟು. ಗಾಯ್ಸ್ ಮುಲ್ತುಲೆ ಗಾಯ್ಸ್. ಗೈಸ್ ತೂಲೆ, ಎಂಕಲ್ನ ಹೊಡ್ದ ಕಟ್ಟು ಮಾತ ಕೆಲವು ಕೋಡಿ ಡಿಂಚಿನ ಮಾತ ಇಜ್ಜಿ. ತಿರ್ತುಡು ಬಾರೆ ಉಂಡು. ಅಜ್ಜೆರ್ನ ಪುಗೆರೆ ತುಲೆ. ಕೆಲವು ಹೀರೆ ಕೊಯ್ತು. ಈ ನಾಯಿಗ್ ದಾದ ಬಂಜಿ ಬೇನೆ ಆಪುಂಡು ಗೊತ್ತಾಪುಜಿ. ಕಣ್ಣೀರ್ ದಿಂಜಿ ಶುರು ಆತಂಗೆ ಟ್ಯಾಂಗ್ ಟ್ಯಾಂಗ್ ಪಂಡ್ ಮನ್ಪಂಗ್ ಕುಲ್ಡ್ರೆ ಆಪುಜಿ. ಈತ್ ಜನ ಸೇರ್ದಿರ ಒಂಜಿ ಫಂಕ್ಷನ್ ಆವೊಂದುಂಡು, ಬಾಯಿ ಮುಚ್ಚರೆ ಆಪುಜಿ. ಅಕ್ಕಂದುಲೆಗೆ ಫೋಸ್ ಕೊರೊಂದುಲ್ಲ, ಬಾರಿ ಲಾಯ್ಕ್ ತೋಜೊಲ್ ದಾಲ ಪನ್ಪ ಅಂಚನೆ ನಾವೇ ಪೂಸೀರೆ ಮಾತ ಕೊರ್ದಾಂಡ್ ಅಲ್ಲ. ಮೇರ್ ಅಕ್ಕನ ಮೈತಿದಿ ಮಲ್ಲಾರ್ ಚಾರ ಪಿಂಗಾರನ ಗೆತ್ತುದು ತರೆಕ್ ಮಾತ ದೀಯೆರ್. ನನ ಕೋರಿಗ್ ಕೋರಿದ ಬಾಯಿಗ್ ಅರಿ ಪಾಡ್ರೆ ಉಂಡು. ಇನ್ ಸರ್ತ ಮಲ್ಪುಲೆ ಬಾವ ಒಂತೆ ಬೊರ್ತು ಬತ್ತಿನಿ. ಎಂಕುಲ ಬಾವಗ್ಲ ದೊಂಪ ಕುಟ್ಟುನ ಬೇಲೆ ಅವ್ಳು ಬರ್ಸ ನೀರು ದಿಂಜಿನ ಕುಟ್ಟುನ. ಈ ಮೇಲೆ ಫೋಟೋಗ್ರಾಫರ್ಲ ಪಣೊಂದುಲ್ಲೆರ್, ಚೂರು ದಿರ್ತು ಬತ್ತಲೆ. ಯಾಲ ಬಾವಲ ಕೋಲು ಊತ ಕೊಡ್ದು ಆ ದೊಂಪ ದಿರ್ತು ಬತ್ತಿ ಅದಗ ಖುಷಿ ಆಂಡ್ ಫೋಟೋಗ್ರಾಫರ್ ಖುಷಿ ಆಂಡ್. ಮನೆ ಉದ್ದಕ್ಕೂ ದೊಂಬು ಗೋಡ. ನನ್ನ ಅಕ್ಕ ರೆಡಿ ಮಲ್ಪೆರೆ ಉಂಡು. ನಾವು ಸೀರೆ ಕೊರಿಯರೆ ತಿನ್ನ ನಾವೇನು ತುತ್ತುದು. ಬಕ್ಕ ಜಲ್ಲಿ ಪಾಡ್ದು ಬಕ್ಕ ಹಾಲ್ ಪಿದಡ್ರುಂಡು ಅಂಚ ಮಿತ್ತುಡು ಕುಜಲ್ ಕಟ್ಟಿಯೆ ಯಾನ್ ಉದುರಿ ಪಾಡುವೆ ಯಾನ್ ಇತ್ತೆ ಜಲ್ಲಿಲ ಯಾನೆ ಪಾಡುನು ಪಂದಿತ್ತೆ ಬೊಕ್ಕ ಅಲ್ನ ಫ್ಯಾಮಿಲಿ ದಾರೇರ್ ಇತ್ತೆರ್ ಬೊಕ್ಕ ಯಾನ್ ಪಾಡುವೆ ಪಂಡೆರ್ ಬೊಕ್ಕ ಪನ್ನ ದಾಯೆ ಬೊರ್ಚಿ ಬೊಕ್ಕ ಆರೆ ಪಾಡಡ್ ಪಂದ್ ಕೊರಿಯೆ. ಇಜ್ಜಿಂಡ ಯಾನೆ ಪಾಡ್ದುವೆ ಅಲೆಗ್ ಜಲ್ಲಿಲ ಪಾಡ್ದ್ ಕುಜಲ್ಲ ಕಟ್ಟುದು ಮಿತ್ತುಡು ಮಾತ ಕುಜಲ್ ಕಟ್ಟಿಯೆ ಬೊಕ್ಕ ಉದುರಿ ಪಾಡ್ನಗ ಆರ್ ಬತ್ತೆರ್ ಐಕ್ ಅಕ್ಕ ಪಂಡಲ್ ಕೊರು ಆರ್ ಪಾಡಡ್ ಪಂದ್. ಅಂಚ ಯಾನ್ ಬಾರಿ ಆಸೆಡ್ ಇತ್ತೆ ಅಕ್ಕನ ಇಕ್ಕಂಡಲ ಒಂಜಿ ಫಸ್ಟ್ ಟೈಮ್ ಜಲ್ಲಿ ಪಾಡೊಲಿ ಅತ್ತ ಪಂದ್ ಅವ್ಲ ತಿಕ್ಕುಜಿ ಎಂಕ್ ಪಾಡ್ರೆ. ಮಲ್ಲೇಜಿ ನನ ಏರ್ನೆ ಕಂಡಲ ತಿಕ್ಕುನ ಅಂದ್ ತೂವೊಡು ಪಂಡ ಅವು ಪೂರ ಪೊಸ ಎಕ್ಸ್ಪೀರಿಯನ್ಸ್ ಅತೆ ಅಂಚ ಒರ ಟ್ರೈ ಮಲ್ಪುಕ ಅಂದ್ ಇತ್ತೆ ಅವ್ಲ ಆಯಿಜಿ. ಬಟ್ ಅಕ್ಕ ಶೋಕು ತೋಜೊಂದಿತ್ತಲ್. ಬಾವಂತುಲೆ ಜಿಗ್ ಜಿಗ್ ಜಿಗ್ಗ ಏರಿತ್ತೆ ಅಕ್ಕಲ ರೆಡಿ ಆಯಲ್ ರಜಂಕ್ಲ ಮ್ಯಾಚಿಂಗ್ ಮ್ಯಾಚಿಂಗ್ ಆತೀರಿ ರಡ್ಡ್ ಜನಲ ಪೊರ್ಲು ತೋಜೊಂದುಲ್ಲೆರ್. ಆರು ಮೂಲೆ ಉಂತದು ಬೈದಿನ. ಅಂಚ ಎಂಕುಲು ನನ ಇಲ್ಲರ್ದ್ ಮಿತ್ತ್ ಬರೊಂಡು ಚಡೋ ಮಿತ್ತರೊಂದು ಅಂಚ ಬರೊಂದುಲ್ಲ ಏರೆಗ್ ದಾಲ ಬಲಿ ಪೂರ ಸೊಂಟೊ ಕೈ ಪತ್ತೊಂದು ಬರೊಂದುಲ್ಲ. ಒಂದು ಬಾಯ್ ಓಪನ್ ಮಾಡ್ಬಿಡಿ I ಕಾರಿ ಪಾಡಿ. ತೋಚೇರ್. ಇಚ್ಚಿತ್ತೆ ಬರ್ಸ ಗುಂತೇರು ಅಂತ ಒಟ್ಟು. ನಾನು ಇತ್ತ ಕೂಡ ಬಸ್ ಆಗ್ತದೆ ಮುಂಜಾನೆ. ನಮ್ಮ ಪಣಗಳು ಬೈಕ್ ಯಾವ್ದು ಹಬ್ಬಿತ್ತೆ. ಎತ್ತು ಗಂಟೆ? ಗಂಟೆ ಎಂಗ ಕೈಯೇ ತೂದು ಪೋಪುಂಡಿಯ ಟೈಮಿಂಗ್ ಗಂಟೆ 10:31. 12 ಮುಟ್ಟ. ದೂರ ಉಂಟು ಪೋಯರೆ. ಬೊಕ. ಚಂದ್ರಕ್ಕ ಮಲ್ಪೊಡ ಕಾಲ್. ಎಂಕುಲು ಹಾಲ್ ಬನ್ನಗ ಅಕ್ಕನ ಫೋಟೋ ಶೂಟ್ ಮಂತೊಂದಿತ್ತೆರ್ ಬರ್ಸಲ ಬರೊಂಡು ಅಂಡ್ ಐಟ್ ಪೂರ ಪ್ಲೇಸ್ ಎಡ್ಡೆ ತುಂಗುತ್ತೆರ್. ಸಕ್ಕರೆ ಕಮ್ಮಿ. ತುಲೆ ಬಾರಿ ಜಡ್ಜ್ಮೆಂಟ್ ಕೊರೊಂದು ಚಿಚ್ಚ ಚಿಚ್ಚ ಚಿ ಅಮ್ಮ ಒಂಜಿ ಸರ್ಬತ್ ಬರಿ ಲೋಟೆ ಡಸ್ಟ್ಬಿನ್ ಪಾಡಿ ಪೊಲಿ. ಬ್ಯಾಗ್ ದೆಪ್ಪುದೆ ಎಲ್ಲ ಎಣ್ಣೆ ಬಿಗ್ ಬಾಸ್ ಹೋತಲ್ಲ. ಬಿಗ್ ಬಾಸ್ ಪತನ್ನೆ ಇರೆಗತ ಕೊಡ್ತೀನಿ ಪನಡು ಮೋಲ್ ಸ್ಟೈಲ್ ಆತ they ಪೊಣ್ಣೆ ಪೋತು ಜಲ್ಲೆ ರೆಡಿ ಆಯ್ನತ. ಅಕ್ಕನ ಫೋಟೋ ಶೂಟ್ ಆಗುಂಟು ಆಯ್ತು. ಬರ್ಸ ಜೋರು ಬರ್ಸ ಒಂಜಿ ಕೊಡಿಟ್ ನಮ್ಮ ಪೊಣ್ಣು ತುಲೆ ಎಂಚ ಆತಲ್ಲ ಇದು ಶೂಕ್ ರೆಡಿ ಆಗ್ತಾರೆ ಒಂಜಿ ಲಾಗ್ ಮಲ್ ಉಂಚುಲೆ ಮಾರೆ ಬಲೆ ಗಾಯ್ಸ್ ಬಲೆ ಬಲೆ ಈ ಜನದಾನೆ ತಿರ್ಗು. ಅತ್ತೆ ಏರ ನಿನ್ವೇರೆ ಕಂಡೋ. ಈ ಜನಕ್ಕೊಂಜಿ ಮದ್ವೆ ಫಿಕ್ಸ್ ಆತದ ಅಲ ಬಲ್ಲಿ ಪುಂಡಿಡು ಪುಂಡಿಡು. ಎಂಗೇಜ್ಮೆಂಟ್ ಆಗ್ತದೆ ರಿಂಗ್ ರಿಂಗ್. ಮಲ್ಲ ರಿಂಗ್. ಅಂಚುಂಟೊಂದಿನ ಪುಣ್ಯವ. ಮಂಡಿ. ಈ ತಾರೆ ಬಿಜ್ಲಿ ತಾರೆ ಬಿಜ್ಲಿ. ಟಿಕೆಟ್ ಬಾರ್ಲಿ ದಾರೆ. ಮಲ್ಲೆಜ್ ಒಂದಿನತ ಕಜಿಪು. ಈರನ ಈರನ್ ನಡ ಪರವಂತಿಲ್ಲ. ಏ ಏ ಎನ್ನ ಮದ್ಮೆಗಾಲ ಇಂಚ ಅನಿಲ್ ಇಂಚ ರಜಂಕ್ಲು. ಇತ್ತನ ಇತ್ತನ ಆಯ್ತಾ ರೆಡಿ ಆಗಿ. ಈ ಅಂಕಲ್ ಫೋಟೋ ತಿಪ್ಪು ಕ್ಯಾಮರಾಮ್ಯಾನ್ ಮುಸ್ತಪ್ಪ ತೂಲೆ ಎಂಕಲ ಹೊಸ ಕ್ಯಾಮರಾ ಅಣ್ಣ ಯಾ ಅಣ್ಣ ಅಣ್ಣ ಫೋಸ್ ಅಡ್ಡ ಉಂಡಿರು ನಾವೇ. ವಿಡಿಯೋ. ಎಲ್ಲ ಮೇರ್ ತೂವೇರು ಅತ್ತಿಗೆ ತೂವೇರು ಅವೇ ಹಾ ಹಾ ಚೂರಿಂಚ್ ಬಲೆ ಎಂಚನ್ನ ಪೋಸ್ ಬೇತೆ. ಒಣಸು ಬತ್ತನ್ ಗಾಯ್ಸ್ ಒಣಸು ಟೊಯ್. ಅಲೇ ಲೋಡು ಲೋಡು ಬತ್ತುಂಡು ಖಾರ ಬೀಸಾಲೆ ಮಾತ ಹೌದುಲಿ ಗೊಂಗಿ ಇರ್ನ ಆಯ್ಜಿ ಮೊಕುಲು ಬಾಯ್ಕೆ ಬೈದೆರತ್ ಕ್ರಿಕೆಟ್ ಗೊಬ್ಬರ ಬೈದೆರ ಅಂದ್ ಗೊತ್ತಾಪುಜಿ ಮುಲು ಬಾಯ್ಕೆ ಬೈದಿನಕುಲು ಮುಲು ಗೊಬ್ಬರ ಉಂತೊಂದಿನ ಮೊಕುಲು ಬಾಸೆ ಉಂಡೆ ಇಜ್ಜ. ನನ ಬಲಸೆರೆ ಉಂಡು ಅಂಚ ರೆಡಿ ಮಂತೊಂದುಲ್ಲೆರ್. ಎಂಕಲ್ನ ಜವನೆರ್ ಪೂರ ಟೇಬಲ್ ಕುರ್ಸಿ ಪೂರ ಕನಯ್ ದೀವೊಂದುಲ್ಲೆರ್ ಒಲ್ತುಡು ಮಾತ ತುಮೊಂದು ಕನಯ್ ದೀತೆರಂದ್ ಗೊತ್ತುಜಿ ಒರಿ ಒರಿ ಒಂಜೊಂಜಿ ತುಮೊಂದು ಕನಯ್ ದೀಯೆರ್. ಅಂಚ ಆ ಮೈಟ್ ಒಂಜಿ ಬಾವನ ಫ್ಯಾಮಿಲಿ ಒಂಜಿ ಬಾಲೆನ್ ಕುಲ್ಲಾದೆರ್ ಈ ಮೈಟ್ ಎನ್ನ ಅಕ್ಕನ ಮಗನ್ ಕುಲ್ಲಾದೆರ್ ಅಂಚ ಒಂಜಿ ನಮ್ಮ ಫ್ಯಾಮಿಲಿಲ ಬೋಡಾತೆ ಅಂಚ ಆಯೆನ್ ಕುಲ್ಲಾಯೆರ್. ಇತ್ತೆ ತೂಲೆ ಅಕ್ಕಗ್ ಸ್ವೀಟ್ ಮಾತ ಬಲಸೊಂದುಲ್ಲೆರ್ ಬೊಕ್ಕ ಫ್ರೂಟ್ಸ್ ಮಾತ ಬಲಸೊಂದುಲ್ಲೆರ್ ಬೇತೆ ಬೇತೆ ನಮೂನೆದ. ಹಾ ಅಂಡ ಎಡ್ಡೆ ಆಂಡ್ ಮಾಮಿ ಗಜಿ ಬಿಜಿ ಆತಿಜಿ ದಾಲ ಶೋಕು ಆಂಡ್ ಮಾಮಿ ಬಾಯಿ ಕೊರ್ಪುನು ಮಾಮಿ ಬಾಯಿಗ್ ಕೊರಿ ಮರ್ಮಲೆ. ಅಕ್ಕನ ಮಲ್ಲ ಮೈತ್ರಿ ಮೇರ್ ಅಕ್ಕ ಎಂಚಾಂಡ್ ಪೂರ ತಿನೈಟ್ ಇತ್ತಿನ ಜಿಲೇಬಿ. ಅಕ್ಕ ತೆತ್ತಿ ತಿಂದನಾ? ತೆತ್ತಿ ತಿಂದ? ಓ ಎನ್ನ ಇಷ್ಟದ ದೂದ್ ಬೇಡ. ಮಗನ ಬಾಯ್ಕೆ. ನನ ನಮ್ಮೊಂಜಿ ಗ್ಯಾಂಗ್ ಉಂಡತ್ತಿ ಈ ಗ್ಯಾಂಗ್ ದಕ ಒಂಜಿ ಫೋಟೋ ಬೋಡತ್ತೆ ಅಂಚ ಎಂಕುಲು ಸ್ಟೇಜಿಗ್ ಪೂರ ಮಿತ್ತರಿಯ ಎಂಕುಲು ಮಿತ್ತರಿಯ ಇತ್ತಿನಕ್ಲೆನ್ ಪೂರ ತಿರ್ತ್ ಜಪ್ಡಾಯ. ಅಕುಲು ಉಂತೊಂದೆರ್ ಆಂಡಲ ಅಕಲ್ನ ಇಡಿಟ್ ನೂರೊಂದು ನೂರೊಂದು ಯಾನ್ ಮಾತ್ರ ಆ ವೀಡಿಯೋನ್ ಮಲ್ಪೆರೆ ಅಂದ್ ಅಮ್ಮನ ಮೊಬೈಲ್ ಕೊರ್ತೆನೆ. ಅಂಚ ಆರ್ ವೀಡಿಯೋ ಪಾಪ ಪತ್ತುದೆರ್ ಓಲು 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 ಮಂತೊಂದುಲ್ಲೆರ್. ಎಂಕಲ್ನ ಮರ್ಲ್ ಕುಡ್ಲಡ್ ಇತ್ತ್ಂಡಲ ಒಂಜಿ ಕೇರಳ ಪೋಂಡಲ ಒಂಜಿ ನಮ ಈ ಒಂಜಿ ಗ್ಯಾಂಗ್ ದ ಮರ್ಲನ್ ಬುಡ್ರೆ ಆವೇ. ಅಂಚ ಫೋಟೋ ಪೂರ ದೆತ್ತ್‌ದಾಂಡ್ ನನ ರಡ್ಡ್ ಉಂಕ. ಪುಟ್ಟ ಬಿಸಿಲು ಬಿಸಿಲು ಸುಲ್ಲುಲು ಲಕ್ಕ ಪುಟ್ಟ ಅಡ್ಡಡ್ಡು ಮೇರಿ ಅಡ್ಡ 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 ಬರ್ಪಿ ಇಮೇದುಲ್ಲ ಇಮೇದುಲ್ಲ ಅಡ್ಡ ಅಡ್ಡ. ಅಕ್ಕ ಬರ್ಚನ್ನ. ಬಿಸಿಲ್ಲ. ಅಲ ತಿನ್ ತಿನ್ ಪೂರ ತಿನ್ ಪೂರ ತಿನ್ನೋಡು ಖಾಲಿ ಆವಡು ಒರಿನ ತೊಟ್ಟೆಡ್ ಬರ್ದು ಕೊನ್ಕ ಪಕ್ಕ. ಲೆಗ್ ಪೀಸ್ ತಕ್ಕೋವಲ್ಲ ಅಯ್ಯೋ ಬಲ್ಲೆಜ್ಜಿ ಬೊಕ ಮಗುರೋಡು ಈರ್ಲೆ ಅಲ್ಲ ಒಟ್ಟಿಗೆ ರಡ್ಡ್ ಜನ. ಜಾಸ್ತಿ. ಒಂದು ಮಗುರು ಮಾರ ಅವಲೇ ಅವಳು ಕೀಲ್ ಪಾಡ್ದಿನಿ ಸುರುಕ್ಕೆ ನಮ್ಮ ರಜ್ಜಂಕುಲು ಒಂಜೆಲ್ಲ ಹಾಕೋಲು ಊತ ಬೊಂಡ ತಿರ್ತಪ್ಪು. ಹಾ. ಮೂಲ ಅನ್ನಗಳು ಕೊಡ್ತಾರೆ. ಮೆಗ್ಗೆನ ದಾದನಾ ಒಂದುಂಡು ಬೇರೆ ಲೈನ್ ಪಾಡೊಂದು ಗೊತ್ತಾವೊಂದಿಜ್ಜಿ ಬಾರಿ ಮೊಕಲ್ ಮರ್ಲ್ ಕಟ್ಟೊಂದುಲ್ಲೆರ್. ಒಂಜ ಒಂಜಿ ಫಿಕ್ಸ. ಕೈ ಕೊರ್ಲೆ ಇತ್ತೆ ಬರ್ಲೆ ಕೈ ಇತ್ತೆ ಬರ್ಲೆ. ಛೇ, ಇನ್ನೊಂದು ಹೆಂಗಲ್ಲ DJ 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 DJ. ಈ ಜವನೇರಿ ಗುಣ್ಣ ಆಯ್ಜ ಅಂದ್ ಕುತ್ತಾರ ಒಂದುಂಡು ಪೂರೇರಿಗ್ಲ ಮದಿಮಯಗ್ ಬಾರಿ ನಾಚಿಗೆ. ಎಂಕಲ್ನ ಮೇನ್ ಅಧ್ಯಕ್ಷರು ಬೇಗ ಬೈದರು. ತೂಲೆ ಗಾಯ್ಸ್, ಇತ್ತ ಸೊರ ನಿಜ ನಾಗ. ಆಲ್ತಿರ್ದು ಸೊರ ಬರಡಿತ್ತು ಅಂತೆ. ಅಂದ್ ಮೂಲೊಂಜಿ ಹಾಲಿಡ್ ಸೆಟ್ ಆಪುನ ತೂಯ, ಹಾಲಿಡ್ ಹಾಲಿಡ್. ಲೈಕ್ ಮಲ್ಪುಲೆ ಪಲ್ಲೆ, ಲೈಕ್ ಮಲ್ಪುಲೆ. ಏ ವಿಡಿಯೋ ವ್ಯೂಸ್ ಉಂಡು ಅಲ್ತ ಮಂತೆ. ತೂಲೆ, ಈ ಪವನ್ ಇತ್ತೆ ಪೋಪುನ ದುಂಬು ಎಂಕಲ್ನ ಈ ಎಂಜಾವು ಎಂಜಾವು ಆಯ್ತು ಪುದರೇನ, ಆಯ್ತು ಪುದರೇನ? ತಂಡ್ರ ಬೆಲ್ಲಿನ ಮಂಡಿ ಏನಮ್ಮೆ ಬಲ್ಲೆಮ್ಮೆ. ಪುಂಡಿ ಪುಂಡಿ ಕುಲ್ಲಾಗಲ ಅಕ್ಕನಗ ಪುಂಡಿ ಐಕ್. ಈ ಪವನ್ ಇತ್ತೆ ಆಯ್ತ ಪುದರ್ ಎಂಜಂಗ್ ಗೊತ್ತು ಜವು ಉಂಡತಿ. ಅವೇನು ಪೋಪುನ ದುಂಬು ಕರಂಚದು ಬಿಟ್ಪಿ ಮೇ. ಏ ನಿಕ್ಕುಲು ಎಂಚಿನೆಯ ದೇವಸ್ಥಾನ ಗಂಟೆ ಹಾಕಿಲಕ್ಕ ಕೇನುಂಡು they ಅಜ್ಜಿ ಇಲ್ಲದಕ್ಲೆಗ ಎಂಕಲ ಊರ್ದ ಪುದರ್ ದೆತ್ತಲ್ಲ ತಮ್ಮ. ಹಾ? ತಡಂಬ ಏನ ತಡಂಬ ಇಲ್ಲ. ಪಕ್ಕನ ವಿಡಿಯೋ. ಏನ್ ಚಿನ್ನ? ಪಕ್ಕ ದಿಪ್ಪಲೆ. ಏ ಮೊಬೈಲ್. ನನ್ನ ಮಟ್ಟೆಲ್ ಜಿಂಜಾವುನ ಕ್ರಮ ಉಂಡತೆ. ಅಂಚ ಅಕ್ಕನ ಲೆತ್ತೊಂದು ಬತ್ತ ಪಿದಯಿ. ಅಕ್ಕನ ಮಾಮಿ ಮಟ್ಟೆಲ್ ಜಿಂಜಾಯೆರ್. ನನ ಪಿರ ತಿರ್ಗು ತೂಯೆರ್ ಇಜ್ಜಿಗೆ, ಅವೊಂಜಿ ಕ್ರಮ ಉಂಡು. ಅಂಚ ಮಾಮಿ ಫುಲ್ ಬೇಜಾರ್ ಮರ್ಮಲನ್ ಕಡಪುರ್ನಗ ಕಂಡನಿ ಪನ್ಪುನ ಬುಡ್ಚಿ ಆನಮ್ನೆ ಬೇಜಾರಾತೆರ್. ಅಂಚ ಅಕ್ಕನ ಕೈಟ್ ಇತ್ತಿನೇನ್ ಎನ್ನ ದೊಡ್ಡಮ್ಮಗೆ ಎತ್ತೊಂಡೆರ್. ಅಲೆ ಕಕ್ಕೆರ ಅರ್ಪುನಿಗೆ ಮಿಡ್ಲಡು ಗುಲ್ಲ ಪಂಡ. ಅಕ್ಕ ಪಿದಡ್ ನಪ್ಪೆಲ್ಲಾಗ. ಪೋಪಿನಿ ಎನ್ನ ಹಸ್ಬೆಂಡ್. ಏ ಹಲೋ, ಏನದಾರೆ ಬಾಕಿಲ್? ಮೊಬೈಲ್ ಕೈಟ್ ಬತ್ತಂದಿರಿ. ಆರು ಪಂಟ್ ಇಂಟು ಲಾಕ್ ಪಡರ್ ಇದೇ ಪಾಡ್ದಾರು. ಏರ್? ಬರ್ಪುಜಿ. ಅಯ್ಯಯ್ಯೋ. ಹಾಯ್ ಮಲ್ಪಲೆ. ಎಲ್ಲ ಬರ್ಪಾರು ಮಾತಿರಲ್ಲ ಯೂಟ್ಯೂಬ್. ಪವನನ್ನು ಶಿಫ್ಟ್ ಮಾಡ್ತೆ, ಯಾಕಂದ್ರೆ ಪವನ್ ಇತ್ತು ನಮ್ಮೊಟ್ಟಿಗೆ. ರೋಡ್ ಎಂಚ ಉಂಡು ನಮ್ಮ ಊರ್ದ ರೋಡ್ ತುಂಡ ತೆಲಿಪೇರು. ಮುಲ್ತ ಕೇರಳದ ರೋಡು ಆತ ಶೋಕ್ ಉಂಡು. ಅದು ಏತು ಶೋಕ್ ಉಂಡದ ನಡೆದ ರೋಡು ಅಂದ. ಒಂಜಿ ಗಾಡಿ ಎದುರು ಉಂಟು, ಒಂಜಿ ಗಾಡಿ. ಒಂಜಿ ಗಾಡಿ ನಮ್ಮ ಓಲು ಉಂಡ್ಯಾ ಪವನ್ ಹೋಯ್ತುಕೊಂಡಿಯೇನ ಅಂದು ಒಂಜಿ ಗಾಡಿ ಎದುರು ಪೋನು. ಇತ್ತೆ ನಮ್ಮ ಪಿರವುಡುಲ್ಲ. ಜಾನಿ ಇದು ರಾಕೆಟ್ ಎನ್ನ ಕಾಣಬೈದು. ಓ ಎಂಚಿನ ಎಂಕ್ಲು ಅಡ್ಡ ನಿಟ್ಟ ಪೂರೊಂದುಲ್ಲ ಗೊತ್ತಿಲ್ಲ ಬೊರ್ಚಕ. ಏರ್ ಬಂಡಲ ಯಾರ್ ಮೆಲ್ಲನೆ ಹೋಗ. ಆಯ್ತು, ನಿನ್ನ ಗಂಡನ ಆರ್ಡರ್. ಐಕತ್ ಇಜ್ಜನಲ್ಲ, ಆರ್ ಮಂತ್ ಜನ ಯಾರ್ ಮೆಲ್ಲನೆ ಹೋಗ್ಬೆ. ಉಂದದೆ ಬಲ್ಲು. ಏ ಒಂದು ಉಂದದ ಹೇರ್ ಉಂದು ಅಪ್ಪಿನ. ಹಾ, ಅವಳು ಉಂತದಿರ ಎದುರು ಅಂದದ ಅತ್ತ. ಅಪ್ಪಳು ಪೋಯಿರ ಅನ್ಸಿದ. ಎಂಚಿನ ಫಂಕ್ಷನ್. ನೋಡ ನೋಡ. ನೋಡ ನೋಡ, ಎಷ್ಟು ಚಂದ ಅಲ್ಲ ನಮ್ಮೂರ ಬಸ್ಸು? ನಮ್ಮ ನಮ್ಮೂರ ಊರು ಕಾಲೇಜು. ನೋಡಿ. ಕಾಲೇಜು. ಕಾಲೇಜು, ಇಲ್ಲಿ ಎನ್ನ ರೈಲು ಪಟ್ಟಿ ಎಲ್ಲ ಉಂಟು ನಮ್ಮೂರಲ್ಲಿ. ಈ ಕಡೆ ಏರ್ಪೋರ್ಟ್ ಕೂಡ ಉಂಟು, ಆ ಕಡೆ MRPL ಕೂಡ ಉಂಟು, ಎಲ್ಲ ಉಂಟು. ಇಲ್ಲಿ ನೋಡಿ, ಬೀಚ್ ಉಂಟು. ಬೀಚ್. ಬೀಚ್. ಇಲ್ಲೊಂದು ಇಲ್ಲೊಂದು ಪಂಜಿ ಉಂಟು. ಕಣಪಂಜಿ ಉಂಟು. ಕಾಣಮಂದಿ ಜನ ಇಲ್ಲಿ. Airport. Airport ಉಂಟು. ಮಂಗಳೂರು ಅಂತಾರಾಷ್ಟ್ರೀಯ ವಿಮಾನ ನಿಲ್ದಾಣ, ಸ್ವಾಗತ. ಸುಸ್ವಾಗತ. Welcome back to airport. Bedra ಪೋಯಾ? ಬೆದ್ರಾಗೆ. ಉಡುಪಿ ಪೋಯಾ? ಉಡುಪಿ ಪೋಯಿ ಪೋಯಿ. ಮಣಿಪಾಲ್ ಪೋಯಾ? ಅಡೆ ಬರ್ಚಿ. ಮಣಿಪಾಲ್ ಕರಂಬಾರ ಪೋಯ್. ಕರ್ಮರು ಪೋಯಿ, ನಮ್ಮೆಲ್ಲ ಪೋಯಿ. ನೋಡಿ ಇಲ್ಲಿ ಅಮ್ಮ. ಅಮ್ಮ, ಅಮ್ಮ ಬತ್ತು ನಮ್ಮ. ಅಮ್ಮ ಬಂತು, ಅಮ್ಮ, ಅಮ್ಮ ಬಂತು, ಅಮ್ಮ. ಎಂಕುಲು ದುಂಬು ಶಾಲೆಗೆ ಇಡಿ ಮುಟ್ಟ ನಡಕೊಂಬರೊಂದಿತ್ತ ಕರ್ಮ ಅಲ್ಲ ನಮ್ಮ ನೆತ್ತ ದ್ವಾರ ತಾರ ಬರಿತ ಹೊಸ ದ್ವಾರ. ನೋಡಿ, ಬಸ್ಸಿಗೆ ನಿಂತದ್ದು. ಕೋಡೆ ಕೇರಳ ಕೇರಳ ಇನಿ ಹೊರ ಇಲ್ಲ ಬತ್ತೆ ಪುಗ್ಗು. ಇಜ್ಜಿಲ್ಲ, ಒಂಜಿ ಲೈಫ್ ಕೇರಳ ಪೋಯ ಅಂತ. ಪೋಯರ ದಿಕ್ಕುನ ದಿನ ಅಂಚೆ. ಎನ್ನಕ್ಲ ಸ್ವಯನಿಜ್ಜಿ ಕಾಕು ಕಾಕುದು ಅತಿಂತುಲಿಗೆ ಮರ್ಕತ್ತಲ್ ಪಾಪ. ಅಕ್ಕು ಅಕ್ಕು ದಾಲ ಬರ್ತಿ. ಹೆಂಗಸರು ನೋಡಿ. ಈ ಹೆಂಗಸರಿನ ತೂಲಾವ ನಮ್ಮ. ರಿಯಾನ. ಈ ಎನ್ನ ಬಾಸ್ ಒಂದ್ ಸುರು ತರಿಯಾನ ಐನರೆತ ಆಯ್ಬಾಕ ಕುಡೊಂಜಿಂಡು ಪಿರೌಡು ಪ್ರಕೃತಿ ಐತ ಪಿರೌಡು ಕುಡೊಂಜಿರಿಯಾನ. ಇದು ನಮ್ಮ ಕರ್ಮರು ಬತ್ತ. ಏನ ಗುಂಡೆ ಎನ್ನ ಗುಂಡೆ ಪಲುಪ್ಪತ್ತಲೆ ಮೂರು ಪುಟ್ಟೊಂದುಲ್ಲೆ. ಅಂದು ನೀ ತೂಯೆ ತಾನೆ ಇಜ್ಜಲ್ ಮೂಲು. ಚಾಲ ಬತ್ತ. ಎಕ್ಲೆರ್ದು ದುಂಬು ಅಕುಲ್ ಪೋದಿಲ್ಲ ಗೆತ್ತದೇರಿಗೆ ಎಂಕಲ್ಲ ರೂಟ್ ಮಿಸ್ ಆದ್. ಹಾ, ತೂಪಾಯ್ ತೂಪಾಯ್ ಆಯನ್ ತೂಲೆ ಅವರ ಮತ್ತೆಲ್ಲ. ಎಂಕಲ್ಲ ರೂಟ್ ಮಿಸ್ ಅದು ಬಾವೆಂಜಿ ಡ್ರೈವರ್ ಬಾವೆಗೂ ದಿನ ಮ್ಯಾಪ್ ಕೊಡ್ತೀನಿ ಅವು ಒತ್ತು ದೋಡಿ ಅಂಚ. ಓ ಹಾ. ನಿಜ ಆಗಿತ್ತು ಪಾಯರುಂಡಿಗೆ ಬೇಲೆಂಡಿಗೆ ಇನ್ನೊಂದು ಲೈನ್ ಉಂಟು ಕೂಡ ಹೋದ ಕಿನಿಗೊಲಿ ಹೋಗುಣ. ಫಂಕ್ಷನ್ ನೀರು ಪಾಡ್ರ. ಅಂಚ ಆ ಮ್ಯಾಪ್ ಒತ್ತು ದೋಡಿ. ಕಾರ್ ಕೊರ್ರೆ పోతాರ ಮಕ್ಕಳು ಅಕ್ಲು ಕೊರಿಯರ್. ದೀತ್ಯರ. ಹೋಲ್ದಿತ್ತು. ಆರನ್ ಗುಡ್ರು ಬರ್ತಾರ. ಏರೆ ನೀನು ಪೋವ ಏರೆ ಅಣ್ವೇರ್ ಪೋಪುನ. ತೂಮ. ಅಕ್ಲು ದೊರಲ್ ಪೋತಾರ ಯಾವ್ದ ರಿಕ್ಷೆಗ್. ಅವಳಂತ ಅವಳ. ಒಯ್. ಅಂಚೆ ಇಂಚೆ ಅಂತ ಉಲ್ಟಾ ತಿರ್ಗದುಂತ. ಇಂಚನಪ್ಪ. ಹ್ಮ್ ದೆಪ್ಪೆರಿಜಿ ಆಪುಂಡು. ಟಾಟಾ, ಬಾಯ್ ಬಾಯ್. ನೆಕ್ಸ್ಟ್ ಲಾಗ್ ತಿಕ್ಕಗ ನಮ್ಮ ನಿಮ್ಮ ಭೇಟಿ ನೆಕ್ಸ್ಟ್ ಸಂಚಿಕೆಯಲ್ಲಿ. ನನ್ನದು ದೆಪ್ಪು ಮೇ ಲಾಕ್ ಮಾಡಿ ಅಮ್ಮೆ. ಲಾಕ್ ಮಾಡ್ತಿದ್ದೆ. ತೂಲ. ಈ ಇಂಚ ಒತ್ತಿ. ಗೊಂಗ. ಆರ್ ಮೋಡಿ ಗಟ್ಟಗಾಯಿ ಪತ್ತುನಿಯ. ಮೀನ್ಕಾಯ ದಾಂಡು, ಕೋರಿಕಾಯ ದಾಂಡು. ಹೌದಾ ಬಂಡ ಇತ್ತೆ ನಮ್ಮ ಅಪ್ಪೆಲ್ಲಡೊಂಜಿ ತಮ್ಮನ ಬಂದುಂಡು. ಅಂಚ ಅಲೆಗಿತ್ತ ಬಲಸೆ ಬರುಂಡು. ಸ್ವೀಟ್ ಬಕ್ಕ ಒಣಸು ಬಗೆ ಬಗೆತ ಮಾತುಂಡು ಬಲಸೆ. ನಿಜವಾದ ಬತ್ತು ಪೊಗ್ಗಿಡ ಕೂಡಲ ಮಲ್ಪೆರುಂಡು. ಎಂಕಲೆಲ್ಲ ಅವಸ್ಥೆ ತುಂದ ದೇವರೇ. ಬತ್ತದ ಪೊಗ್ಗುದಿನೇ ಮರ್ಕೋಗೊಂದು ಆತುಂಡು. ಐಕ್ ವಾರ ಪೂರ ಫ್ರೆಶ್ ಅಪ್ ಆಯ್ತು ಬಕ್ಕನೆ ಪೂರ ಮಲ್ಪೊಲಿ ಆತೆ ಪಂದ್ ಅಲೆಗ್ಲ ಬೊಕ್ಕ ಸುಸ್ತಾತನ ಒಂಜಿ ಗೋಡು ದೂರ ಆತೆ 2.5 ಗಂಟೆ ಟ್ರಾವೆಲ್ ಮಲ್ಪೊಡು ಅವು ಬುಡ್ದು ಅಂಚ ಅವೇ ಫ್ರೆಶ್ ಅಪ್ ಆದೆ ಬಕ್ಕನೆ ಮಲ್ಪುಲೆ ಅಮ್ಮ ಆಮೇಲೆ ಸಮಾಧಾನ ಮಲ್ಪುಕಾತೆ ಅಮಸರ ಅಮಸರ ದಯನ್ ಮಲ್ಪುನೊಂದು ಉಂಡಲ್ ಅಂಚ ಪೂರ ಅವೇ ಪೂರ ಬತ್ತಿನ ಬಿನ್ನೀರ್ನಕ್ಲು ಪೂರ ಪೋಯಿರು ಬಿನ್ನೀರು ಇರ್ಲಿ ಅಕ್ಕ ಅಕ್ಕ ದೊಡ್ಡಮ್ಮ ಬಕ್ಕ ಅರ್ನ ಮಗೆ ಬಕ್ಕ ಮೇರ್ ಬೈದೇರು ಅಣ್ಣೆ ಬಕ್ಕನ ರೆಡ್ ಫ್ರೆಂಡ್ ನಕುಲು ವಿನೋದ್ಲ ಪವಣ್ಣ ಬಕ್ಕ ಮೆಗ್ಗೆ ಮೆಗ್ಗೆನ ಫ್ರೆಂಡ್ ಕೀರ್ತನ್ ಪಂದ್ ಅಂಚ ಅಕುಲು ಪೂರ ಪೋಯಿರು ಅಕಲ್ ಇಲ್ಲಾಗ ಅಂಚ ಇನ್ನಿಟ ಒಂಜಿ ಫಂಕ್ಷನ್ ಎಂಚ ಮುಗಿನೆಂದೆ ಗೊತ್ತಾವಂದಿಜ್ಜಿ ಎಂಚ ಆಂಡ ಇಂಚ ಪೋಡುವಲ್ಲ ಕಾಣ್ ಬತ್ತಿದು ಇತ್ತು ಬತ್ತಾಂಡ ಬೊಡ್ತಿ ಮೋನೆ ಕಪ್ಪು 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 ಕಪ್ಪಲ್ಲಿ ಸೋಯರ್ದಂತೆ ದಾಲ ಬಲ್ಲಿತ್ತು ಅಂಚತ್ತಲ್ಲ ಎಂಗಲ್ಲ ಪುಚ್ಚೊಂಜಿ ರೆಡಿ ಆತನು ಮುಳು ಕಬಾಬ್ ಕಾಯಿನ ಪೆಟ್ಟಿಗೆ ಅಬ್ಬಾ. ನನ್ನ ನನ್ನ ಅಕ್ಕಗೊಂಜಿ ಬಲಸೆರಂಡು ಪೂರ ಕ್ಲೀನ್ ಮಲ್ಪೆರಂಡು ಪೂರ ರಾಸಿ ಟೇಬಲ್ ಇಜ್ಜಿಂಡಲ್ಲ ಇಜ್ಜಿನ ಬಯ್ಯನ ಗೆಪ್ಪದ ಮಾಮನ ಮೀಪದ ಬತ್ತದ ಅರೆಂಜಿ ಮಣಿಪದ ಒಂಜಿ ಕೋಡಿರ್ ಜೊಪ್ಪಾಡುತ್ತೆ ಅಂಚ ನನ್ನ ಬಕ್ಕ ತಿಕ್ವೆ ನನ್ನ ಅಕ್ಕಗ ಅಪ್ಪೆಲ್ಲದ ತಮ್ಮನ ಪಂಡತೆ ಅಂಚ ಅವೇನಿತ್ತ ಬಲಸೆರಂಡು ಬಕ್ಕ ಇಂಜ ಕಡಲೆ ಬಲ್ಲೆ ಪಂಡ ನುಂಗೆ ಮುಗಿ ಬರೋಡು ಅವೇನಾಯ್ತು ಮಮ್ಮಿ ನುಗ್ಗೆ ಸೊಪ್ಪು ಆಯ್ ಗೊತ್ತು ಆಯ್ತಲ್ಲ ಕಲ್ಪುಂಡು ಫ್ಯೂಚರ್ ಬಕ್ಕ ತಿತ್ತಿದಿ ಎಣ್ಣೆ ಕಜಿಪ್ ಮಲ್ಪೆ ರಡ್ಡ್ ಸಂಬಾರ ಬಕ್ಕ ಅರಿ ಅರಿ ಪೊಡಿ ಪೊತು ದಿನ ಬಕ್ಕ ಏನ ಮಮ್ಮಿ ಬಜಿಲ ಪೊರಿ ಅವಳು ಪೊರಿ ಕಡಲೆ ಇಜ್ಜದ ಕತ್ತುಗದ ಎಂಕ್ ಓವ್ಲ ಆಪುಜಿ ಒಂಜಿ B P S ಅಲ್ಲ ಹಂಗೆ ಒಂಜಿ ಪಾರ್ ತಿರ್ಗೊಂದುಲ್ಲೆ ಇವಾಗ ಸ್ವೀಟ್ ಬಲಸರ ಆ ತಾಯಿ ತಿಂಡ್ರೆ ಗುಲ್ದಿನ ಅವು ಬಾಲಕ್ಕ ಬಾಲೆ ಬಾಲದ ಬಾಯಿಗೆ ಕೊರ್ರುಂಡತ ಬಕ್ಕ ಈ ತಿನ್ನಾಗ ಎಂಚಿನ ಪುಟ್ಟ ಬುಡ್ಪದಿಲ್ಲ ಇಮೇರಿ ಎಂಚಿನ ಮಾಲಿಸ್ ಮಂತೊಂದು ಗುಲ್ಬಿಗೆ ಎಂಚಿನ ಅಕ್ಕಗೆ ಇಷ್ಟ ಒಂದು ಮಾತ ಬಾಲ್ ಜೋಕ್ಲಿರ್ದುಂದು ಒಂದು ಬೋಳಿತನ ಒಂದು ಉಂಟು ಒಂದು ಒಂದು ಉಂಟು. ಬಾಯ್ ಅಂಡ ಬಾಯ್ ಗರ್ಲ್ ಅಂಡ ಗರ್ಲ್ ಚಾಕ್ಲೇಟ್ ಪೂರ ಚಾಕ್ಲೇಟ್ ಅಲ್ಲಿಗೆ ಇಷ್ಟದೊಂದು ಮಾತ ಐಡ್ದು ಇಷ್ಟ ಅಲ್ಲ ಚೌಕಿ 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 ಯಾನೇನದಿತ್ತೆ ಮಮ್ಮಿ ಮೊಲೆ ಚಾಕಿ ಚಾಕಿದಂತೆ ಬುಗ್ಗೆ ಬಂತದ್ದು ಕೊರ್ಪೇರತ ಅಂಚಿನ ಒಂಜಿ ಮಂತ್ ಕೊರಡು ಪುರ್ಸತ್ತಾಯ್ಚ್ ಈ ಗಡಿ ಬಿಡಿತು ಅಕ್ಕಗೆ ಸ್ವೀಟ್ ಜಾಸ್ತಿ ಚಾಕ್ಲೇಟ್ ಮಸ್ತ್ ಇಷ್ಟ ಅಂಚಾಲಿಗೆ ಚಾಕ್ಲೇಟ್ ಜಾಸ್ತಿ ದೀತೀನಿ ಅಲ್ಪ ಅಂತಲ್ ಚಾ ಸ್ವೀಟ್ ಮಾತ್ರ ದಾಲ ಜಾಸ್ತಿ ಆಯ್ಕೆ ಕಬಾಬ್ದ ಚಿಂತೆ ಬಾಯಿ ಪಡೋದು ಪಿಲಿತು ಈ ನಾನು ಮುಟ್ಟೊಚ್ಚಿ ಕಬಾಬ್ ಲಕ್ಕಲ್ ತುರ್ದು ಕುಚ್ಚೆ ಕಾತು ಅವು ಸೊಪ್ಪು ತಿನ್ಬಿಟ್ಟು ಹಾಕ್ಬಿಡು ಕಾಡಲ್ಲಿ ಒಂದು ಸೊಪ್ಪು ಸಿಗುತ್ತೆ ಅಲ್ಲ ನಿಕ್ಕದ ಅನ್ಪೆರಣ್ಣು ಹಾಯ್ ಕೊರ್ರಂಡ ಹಾ ಅಲ್ಲ ಮಲ್ಪ ಮಲ್ಪ ಮೂಲ್ ಬಲ್ಲ ಎದುರು ಬಲ್ಲ ಡ್ಯಾನ್ಸ್ ಮಾಡ್ಬೋಲ್ಲ ಎದುರು ಬಲ್ಲ ಬಲ್ಲ ಇಡಲ್ಲ ಎಂಚ ಪುಟ್ಟ ಇಡಲ್ಲ ಪುಟ್ಟ ಎಂಚ. ಆ ಬಾ ಬಲ್ಲ ವಿಡಿಯೋ ಅನ್ಪುಜಿ ಬಲ್ಲ. ಪಾಪ ಅಜ್ಜದ ಮಲ್ಪುಜೆ. ಅಯ್ಯೋ, ಏತ್ ಫ್ಯಾನ್ಸ್ ಇಲ್ಲರ್ ಮಾರಾಗ. ಆ ಎಂಚ ಪುಟ್ಟ ಎಂಚ? ಆ ಕಣ್ಣು ಬುರುಜಿ, ಕಣ್ಣು ಬುರುಜಿ ಬಲ. ದೃಷ್ಟಿ ದೆಪ್ಪುಕ. ಬಲ ಬಲ ದಾದ ಅನ್ಪರನ್ ಮಲ್ಪು. ಎಂಚ ಡ್ಯಾನ್ಸ್? ಡ್ಯಾನ್ಸ್ ಎಂಚ ಪುಟ್ಟ? ನಿನ್ನ ಅಕ್ಕಗ್ ಆರತಿ ಎತ್ತೀರಿ. ಆ ಹೆಂಗ್ ಕೊರ್ರಂಡಿಗೆ ಬಾಯಿ ಮಾತ ಕೊರ್ಪರ. ಈ ಕೋರು ಯಾಕಡೆ ಕೊರ್ತುಜಿ ಕೊರ್ತುಜಿ ದಾರ. ತಿನ್ಪೋಣಿ. ಏ ಚಾಕಿ ಚಾಕಿ ಕೋರು ಮೇ. ಅಲ್ಲಿ ಚಾಕಿ ಚಾಕಿ ಕೋರು. ಅವೇ ಕಣ್ಣು ಕುಟ್ಟೊಂದು ಉಪ್ಪಲ್ಲಿಗಿತ್ತೆ ಚಾಕಿ ಚಾಕಿದಾನೆ. ಅವು ಕಾಡಲ್ಲಿ ಒಂದು ಸೊಪ್ಪು ಸಿಗ್ತದೆ, ಅಂಚ ತಿನ್ನು. ಅಕ್ಕ ನಿಕ್ ನೆಟ್ ಹೋಗ್ಬೋದು ಬಾಯ ಗರ್ಲ? ಓಲಾವ್ ಗರ್ಲಾವ್. ಗರ್ಲ ನಿಕ್ಕು ಫಸ್ಟ್ ಬೋರ್ಡ್ ಅವಂಗೆಪ್ಪು ಅವು ಓಲ ಆಪುಂಡು. ಆಗ ಒಂಜಿ ತಿಕ್ಕು ನಾಂಡ ಇಟ್ಟು ಇತ್ತೆ ಕಲುವೆ ಕೋಡಂಚಿ ಕಾದು ಕುಲ್ಲಿ ಕಿಂಡರ್ ಜೋಯ್ ಕಿಂಡರ್ ಜೋಯ್ ಇಂದು. ಗಲಾಟೆ ಮಂತದೆ, ಬುಲ್ತದ್ದು ಪತ್ತದ್ದು ಮಾರ್ಗೋಡು ಚಪ್ಪರ ಬುರಂದು. ತಿನ್ನಪ್ಪ. ಮಾಮಗೆ ನೋಕಟೆ ಮಾಮ ಕೊಡು. ಇರೆ ಗೋಬೋಡ್ ತಿನ್ನೆ, ಇರೆ ಗೋ ಇಷ್ಟೊಂಡು ತಿನ್ನೆ ಅವೇ. ಅದು ಎಂಕ ತಿನ್ಬೋಣ ಬಾಳೆ ತಿನ್ಬೋಣ. ಅತ್ ಎನ್ನ ಕಿನ್ನಿಗ್ ನಿಕ್ಕತ್ತು. ಮತ್ತೆ ಎಂಕತ ಬಳಸು. ಕಿನ್ನಿಗ್. ಉಪ್ಪಡೆ ಇದು ಚಾಕ್ಲೇಟ್ ಕೊಡ್ರೆ ಎಲ್ಲ ತಿನ್ಬೇಕು. ಈ ತಿಂದು ಬತ್ತಿನತ್ತ ಕಂಡ ನಿಲ್ಲಡು, ಕಂಡ ನಿಲ್ಲಡು ತಿಂದು ಬತ್ತಿನತಿ. ಅದೆಲ್ಲ ತಿಂದು ಬರ್ತದಾ? ಕಕ್ಕದ ಬತ್ತ ಅರ್ಧ ಅರ್ಧ ತಿಂತೀನಿ ಮಾತ. ದಾಳೆ ಜಾಡು ಬಂಜಿ. ತಿಂತೀನಿ. ಅಲ್ಲಿ ಎಂಗಲೆಲ್ಲಡು ಕುಡೊಂಜಿ ಪ್ರೆಗ್ನೆಂಟ್ ಲೇಡಿ ಉಂಡು. ಅಲ್ಲ ಜಿ, ನಾನೊಂಜಿ ಪುಚ್ಚವೆ ಪ್ರೆಗ್ನೆಂಟ್ ಬರ್ತಲ್ಲ ನೋಡ್ತಿ. ನಾನು ಚಿನ್ನ. ಇದು ಸ್ವೀಟ್ ಬೋಡ. ತಿನ್. ಅಲ್ಲೆಗ್ಲೊಂಜಿ ತಮ್ಮನ ಪಾಡ್ನಿ. ತಮ್ಮನ ವಾಡ್ಲಿ ಅಲ್ಲಿಗೆ. ಅಲ್ಲ ನಾನು ಬೇಗೊಡು ಪೆದ್ದು ಅಲ್ ಕಿತ್ತ ನಡಪೆರೆ ನಾವೊಂದಿಜ್ಜಿ. ಅವೇ ಹೊಡ್ಬೋದು ನೋಡಿ. ನಿಕ್ಕೋ ಬೋಡು ಬಾಯ್ ಬೋಡ ಗರ್ಲ್ ಬೋಡ ಚಿನ್ನು? ಬಿಕ್ಕೋ ಬೋಡು. ಓ ಬೋಡು ನಿಕ್ ಚಿನ್ನು, ಓ ಬೋಡ ಇಟ್ಟು. ಅಲ್ಲ ಹೋಗ್ಬೋದು. ಏ ಮಮ್ಮಿ, ಬಾಯ್ ಐಕ್ ಐಕ್ ಬಾಯ್ಗೆ ಲಕ್ಕೇನ ಪುಚ್ಚೆ ಯಾವ ಓ. ಎಣ್ಣೆ ಸ್ವೀಟ್ ಬೆಳಿಗ್ಗೆ ತಿನ್ಪ ನೇಯ್ ಕಮ್ಮಿ. ಐಕ್ ಪಾಡುಚ್ಚಿ ಅವೇನು ಇಷ್ಟದ. ಈ ಒಂದು ಅರೆ ಪಡಿ. ತಿನ್ನೆ ಬಾಬಾ ತಿನ್ನೆ. ಎಂಕಲ್ ಕಿಂಜ ಬಾಲಂಡು ಕಿಂಡರ್ ಜಾಯ್ ತಿನ್ಪುನಂಚಿನ. ಸ್ವೀಟ್ ಭಯಂಕರವ. ಅರಿಪೊಡಿ ತಿನ್ನ ಚಿನ್ನು ಪಾಸದ ಅಂತಿನ ಒಂದು ಜೋಕ್ಲಿರ್ಲ ಕಡೆ ಏರವು. ಸರಿ, ನಾನು ಬ್ಯುಸಿ ಇದ್ದೇನೆ ಸ್ವಲ್ಪ, ಮನೆಯಲ್ಲಿ ಫಂಕ್ಷನ್. ಓಕೆ, ಹಾಂ ಓಕೆ. ಅದ ವಾಕತನೆ ಬರ್ತೀನಿ. ಫಿಶ್ ಫ್ರೈ, ಹಾಂ ಯಮ್ಮಿ ಕಬಾಬ್ ತಿನಕ್ಕ. ಹೆಚ್ಚಾಂಡ ರಡ್ಡು ಜೋಕುಲುಲ್ಲ ಬರೀ ಟಕ್ಲಿ ಕೊರ್ನಾಂಡು. ಒಂದೇ ಬಗೆ ಅಲ್ಲಿಗೆ ಆತೆ ಒಂದು ಆರ್ಡರ್ ಆತಿನ ಸುರುಕು ನಾನು ರಾಸಿ ರಾಸಿ ಮಂತ್ ಪಾಡುಚ್ಚಿಂದು. ಅಲ್ಲಿ ವಾಂಕದೇನೆ ಪಾಡೋಲ್ ಬಕ್ಕ ಜಾಸ್ತಿ ತಿಂದ ಒಂದೊಂದು ತುಲಿಗೆ ಜೋಕ್ಲು ಹಿಡ್ದು ಕಡೆ ಆ ಕಿಂಡರ್ ಜಾಯ್ದ ಟಾಯ್ಸ್ ಪತ್ತೊಂದು ಐಟು ತೂ ಒಂದು ಲೇಂಚೆ ಯೂಸ್ ಮಲ್ಪುನೊಂದು. ಓಕೆ ಗಾಯ್ಸ್, ಇಂಥ ಲಾಗ್ ನೀಡೆ ಎಂಡ್ ಮಂತೊಂದುಲ್ಲ. ನನ್ನ ನಮ್ಮ ಹೊಸ ಲಾಗ್ ತಿಕ್ಕಕ್ಕ. ಅಂಚನೆ ಏರ್ ಮಾತು ಸಬ್ಸ್ಕ್ರೈಬ್ ಮಂತದ್ದು ಜರ್ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಎಂಕೊಂಜಿ ಸಪೋರ್ಟ್ ಮಲ್ಪುಲೆ. ಅಂಚನೆ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ಮದ ಪೆರೆ ಪೋಚ್. Take care, bye.